ಶನಿವಾರ ಪತ್ತನಾಜೆ ಬೇಸಿಯ ಪತ್ತು ಪೋಪುನಾನಿ ವರ್ಷಲ ಬರ್ಪುನ ಭಾರಿ ಇಸೇಸವಾಯಿನ ದಿನನೇ ಪತ್ತನಾಜೆ ಒಂದು ಪ್ರಧಾನವಾದ ಭೂತಾರಾಧನೆಗೆ ಸಮ್ಮತ ಪನ್ಪುನವು ಆದಿತ್ತನಲ ಆಟ ದೇವೇರ್ನ ಉಚ್ಚೆಯುಗು ವರ್ಷದ ಮಟ್ಟಿಗೆ ಮುಗಿತಲ ವರ್ಷ ಬರಿಯರೆ ಬೆನ್ನಿ ಸಾಗಿಲಿ ಪತ್ಯರೆ ಒಂಜಿ ಗಡುತ ದಿನ ಆದುಂಡು. ಸಾರಮಾನ್ಯ ಸತ್ಯಲು ನೆಲೆ ಊರ್ದುಪ್ಪನ ತುಲುವಾಲ ಬಲಿಯೇಂದ್ರನ ಸತ್ಯದ ನಾಡಡು ಆಚಾರ ಕಟ್ಟುಕಟ್ಟಲೆ ಸಂಪ್ರದಾಯ ಪರಪೋಕದ ಒಂಜಿ ಇಸೇಸ ದಿನನೇ ಪತ್ತನಾಜೆ. ತುಳು ಜನಕ್ಲೆನ ರಡ್ಡನೆ ತಿಂಗಳು ಬೇಸೆಡು ಪತ್ತು ಪೋಪನ ದಿನ ಪತ್ತನಾಜೆ. ತುಳುನಾಡದ ಪ್ರಧಾನ ಆರಾಧನೆದ ಒಂಜಿ ಮಾಮಲ್ಲ ಲೋಕ ಭೂತಾರಾಧನೆಗೆ ಸಂಬಂಧಪಟ್ಟಿನ ದಿನನೇ ಪತ್ತನಾಜೆ. ಕೋಲ ನೇಮ, ಬಂಡಿ ನೇಮ, ಧರ್ಮ ನೇಮ, ದುಂಪದ ಬಲಿ, ಮಿಚ್ಚಿ, ಪುದ್ವಾರ್ ಮಿಚ್ಚಿ, ಮೈಮೆ ಒಂದು ಮಾತ ತುಯ್ಯರೆ ಭಾರಿ ಪೊರ್ಲು. ಅಂಡ ವರ್ಷ ಇಡ್ಕ ನಡತಂಡ ಪೊರ್ಲಿಚ್ಚಿಂದು ನಮ್ಮ ಹಿರಿಯರು ತಿರಿದರದ ಅನ್ನ ಅತ್ತಂಡ ವರ್ಷ ಇಡ್ಕ ನಡತಂಡ ಬಿನ್ನಿ ಸಾಗೋಲಿ ಏರು ಏಪ ಓಲು ಮಲ್ಪುನಿ ಅಂಚಾದ ವರ್ಷದ ಮಟ್ಟಿಗೆ ಒಂದಿಕ್ ಮಾತ ಒಂಜಿ ಮುಗಿತಲದ ಗಡು ಕೊಡ್ತಿರು. ಆ ಗಡುತ ದಿನನೇ ಪತ್ತನಾಜೆ. ಬಂಟಿಡು ಅಕೀರಿ ಮಂಜನಾಡದ ಬಂಡಿ ಕೊಡಿಯರ್ದ ಆಪುನ ಜಾತ್ರೆಡು ಕೊಂಡಾನ ಜಾತ್ರೆ ಅಕೀರಿಂದ ಪನ್ಪುನಂಚ ಕೊಂಡಾನದ ಜಾತ್ರೆಡ್ದು ತುಳುನಾಡದ ಪ್ರಧಾನ ನಂಬೋಲ್ಗೆ ನಡಾವಳಿ ಆದುಪ್ಪುನ ಭೂತಾರಾಧನೆಡು ಇಸೇಸ ಸೇವೆಲು ಪತ್ತನಾಜೆಗೆ ಅಕೀರಿ ಆಪುಂಡು. ಮುಖ್ಯವಾದ ಪತ್ತನಾಜದ ದಿನ ಅತ್ತಂಡ ಪತ್ತನಾಜದ ದುಂಬು ಪೆರಪ ಪ್ರತಿಯೊಂಜಿ ಕುಟುಂಬಲನ ತರವಾಡಿ ಇಲ್ಲಡು ಕುಟುಂಬದ ಸರ್ವೆರ್ಲ ಸೇರ್ದು ಭೂತಗು ಕರಿಪುನ ಕೋರಿ ನಿತ್ತಿರ್ದ ಅವಾರಣೆ ಅಗಿಲು ಪಾರಣೆ ನಡಪಾವಿರು. ಭೂತಲಿಗೆ ಪತ್ತನಾಜದ ಇಸೇಸ ತಂಬಿಲ ಕರಿಪುವಿರು. ದೈವಲನ ಬನತೌಲು ಪಣಿಯಾರ ಬಲಸುನ ಕ್ರಮಲ ಉಂಡು. ಪತ್ತನಾಜಿಗೆ ಕೋಲನೇಮ ಅಕೇರಿ ಅಂಡ ಬೊಕ್ಕ ಸೋನ ತಿಂಗಳು ಶುರುವಾದ ದೀಪಾವಳಿ ಬೊಕ್ಕ ಹೆಚ್ಚಾದ ತುಳುನಾಡು ಡೊರ್ಮೆಲ ನಡಪುನ ಸಂಪ್ರದಾಯದ ಆಚರಣೆ ಹಿರಿಯರ್ನ ಕಾಲೂರ್ದಿಂಚ ನಡೆದು ಬೈದಂಡು. ಯಕ್ಷಗಾನ ಆಟದ ಮೇಳಲು ದೀಪಾವಳಿ ಹಿಡ್ದು ಬೊಕ್ಕ ತಿರ್ಗಾಟಗೊಪ್ಪಿತಾರ್ದು ಆಜಿ ಅತ್ತಂಡ ಎನ್ಮ ತಿಂಗಳು ಆಟಗೊಪ್ಪುದು ಪತ್ತನಾಜಿಗೆ ಉಲೈಸಿರುವ. ದೇವಸ್ಥಾನಲಿನ ಜಾತ್ರೆ ಉಚ್ಚಯ ಪೆರಪ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಾಗಾರಾಧನೆಡು ನಾಗಮಂಡಲ ಸೇರ್ನಂಚ ಇಸೇಸ ಸೇವೆಲು ಪತ್ತನಾಜಿಗೆ ಅಕೇರಿಯಾಪುಂಡು. ಪತ್ತನಾಜಿಗೆ ಪತ್ತು ಮನೆಯಾಂಡಲ ಬರ್ಸಬೂರಿಗೆ ಪನ್ಪುನ ಪಾತಿರದಂಚ ಬರ್ಸ ಬರ್ಪುನಲ ಉಂಡು ಅತ್ತಂಡ ಪನಿಪುನಲ ಉಂಡು. ಒಂದು ಬೆನ್ನಿ ಸಾಗುಲಿ ತಕ್ಲೆಗ್ ಸಾಗುಲಿಗೆ ಅಟ್ಟಣೆ ಮಲ್ಪರೆ ಸಲಾಚನೆಂದು ತಿರಿಯೊನಲಿ. ಸುರುತ ಬರ್ಸ ಬೂರಿಯಟ್ಟಿಗೆ ದುಂಬು ಪೊಡಿ ನೀಚಿ ಪಾಡೊಂದಿತ್ತೆರ್ ಆಂಡ ಇತ್ತೆ ಎಡೇನ ನೀರಾಯಿನೆಡ್ದು ಬೊಕ್ಕ ನೀರ್ನೀಚಿ ಪಾಡುವೆರ್. ಕುಕ್ಕು ಗೋಂಕು ಪೆಲಕಾಯಿ ಪೆರಂಗಾಯಿ ಇಂಚ ದೈ ಮರಕ್ಲೆಡು ಪಲದಿಂಜಿ ದುಪ್ಪು ಪತ್ತನಾಜದ ಪುರ್ತುಡು. ಈ ದಿನ ಇಲ್ಲಲ್ದ ಕಡೀರ ಮಗನ ದೇವಿಯರು ತೂಕುದು ತೂಪಿರ್ಗೆ ಮಗೆ ಹೆಚ್ಚ ದಿನ ತೋಜ್ಯರೆ ಸಮಾಗುಜ್ಜದ ಗಜಿಪು ತಿನ್ಪಾವಿರ್ಗೆ. ಪತ್ತನಾಜೆಗಾನಗ ತೊಡ್ಯಲು ತಂಗ್ಲೆನ ಪೋಲಿಡು ಕಟ್ಟಿದಿನ ನೀ ಪರ್ದು ಬರ್ಸೊಡ್ದು ರಚ್ಚನೆಗಾದ ಜಾಗೆ ನಾಡೊಂದು ಪೋಪ ಪನ್ಪುನ ಪಾತೆರ ಸತ್ಯಲ ಅಂದು. ಈ ಸರ್ತಿದ ಪತ್ತನಾಜೆಗೆ ಪತ್ತ ಪನಿಯತ್ತು ನೀರ್ಗಾದ ಬರ್ಸದ ಎಕ್ಕಂದಲು ಉಡಲು ತಲ್ಮೆನ ಮಲ್ಪುನ ಬರ್ಸ ಬರಡು ಭೂಮಿ ಬೊದುಲ್ದು ಸೊಪ್ಪಾವಡು.